ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/6/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ. ಈ ಸಮಯಡು ನಿಖುಲ್ನ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ನಿಖುಲು ಶಬ್ದರ್ದು ಬೇತೆಯಲೆ ಇತ್ತೆ ಇಲ್ಲಗ್ ಪಿರ ತಿರುಗುದು ಪೋಡಾಪುಂಡು. ಆಯ್ನೆಡ್ದವರ ಬಾಬನು ನೆನಪು ಮಲ್ಪಲೆ. ಪ್ರಶ್ನೆ: 21 ಜನ್ಮದ ಸುಖ ತಿಕ್ಕುನ ಆಧಾರದಾದುಂಡು. ಉತ್ತರ: 53 ಜನ್ಮದ ಭಕ್ತಿ ಏರು ಸುರುಸುರುಕು ಸತೋ ಪ್ರಧಾನ ಭಕ್ತಿ ಮಲ್ತದೇರು ಪಂಡ ಏರು ಪರತ್ ಮಸ್ತ್ ಜನ್ಮದ ಭಕ್ತರಾತೇರು. ಅಕುಲೆ ಇತ್ತೆ ಜ್ಞಾನನು ಪಡೆಪೇರು. ಅಕ್ಲೆಗ್ 21 ಜನ್ಮದ ಸುಖ ಪ್ರಾಪ್ತಿಯಾಪುನು. ಇತ್ತೆ ನಿಖಿಲ್ನ ಭಕ್ತಿದ ಪಾತ್ರ ಪೂರ್ಣಾಂಡು. ಭಗವಂತೆ ನಿಖಿಲಿಗ್ ಭಕ್ತಿದ ಫಲನು ಕೊರ್ರೆ ಬೈದೇರು. ಭಕ್ತರು ಭಗವಂತೆಯರೆ ಸಾಧ್ಯ ಹೆಚ್ಚು. ಗೀತೆ: ಮಾತಾ ಓ ಮಾತಾ ಈರೆ ಇಂಕಲ್ನ ಮಾತೆರ್ನಲ ಭಾಗ್ಯವಿದಾತ. ಓಂ ಶಾಂತಿ. ಜೋಕುಲು ಮಾತೆನ ಮಹಿಮೆನು ಕೇಂಡರು. ಇತ್ತೆ ಮಾತೆಗಂತೂ ಭಗವಂತೆ ಬಂದು ಪನಿಯರೆ ಸಾಧ್ಯ ಹೆಚ್ಚು. ದಯಗ್ ಪಂಡ ಭಗವಂತಗ್ ಅಪ್ಪ ಎಂದು ಪನ್ಪೇರು. ಪರಮಪಿತ ಇತ್ತೆ ಅಪ್ಪ ಆದುಲ್ಲೇರು. ಐದವರ ಅಪ್ಪೆಲ ಸಹ ಖಂಡಿತವಾದ ಉಳ್ಳೇರು. ಮಾತೆನು ಮಸ್ತ್ ಜನ ಒಪ್ಪುಯಿರು. ಅಪ್ಪೆ ಅದುಲ್ಲೇರತ್ತೆ. ಐದವರ ಅಪ್ಪಲ ಉಳ್ಳೇರು. ಅಪ್ಪೆ ತನ್ನನು ಭಗವಂತೆ ಪಂದು ಪನ್ಪುಚೇರು. ಈ ಪಾತೆರ ಧಾರಣೆ ಮಲ್ತೊನಡಾಪುನು. ಜಗದಂಬಗ್ ಏತೊಂಜಿ ಮಹಿಮೆ ಉಂಡು. ಭಗವಂತೆ ಅತ್ತಂಡ ಬಾಬಾ ಸರ್ವವ್ಯಾಪಿ ಪಂದು ಪನ್ಪುಜೇರು. ಮಾತಾಪಿತ ಪಂದು ಪಣ್ಣಗ ಜೋಕುಳ್ಳ ಸಹ ಉಳ್ಳೇರು. ಒಂಜಿ ವೇಳೆ ಸರ್ವವ್ಯಾಪಿ ಆದಿತ್ತೆರಡ ಮಾತೆರ್ಲ ಭಗವಂತೆ ಆದುಲ್ಲೇರು. ಐರ್ದು ಬೊಕ್ಕ ಭಗವತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸರ್ವವ್ಯಾಪಿದ ಜ್ಞಾನುಡು ಭಗವತಿಯಂತೂ ಇಪ್ಪರೆ ಸಾಧ್ಯನೇ ಇಜ್ಜಿ. ಮಾತೆರ್ಲ ಭಗವಂತ ಎರಡ ಆತ್ಮನೇ ಅಪ್ಪ ಅಂಡು. ಅಪ್ಪೆಂತೂ ರಿಯುನನೇ ಇಜ್ಜಿ. ಇನ್ನು ಮಸ್ತ್ ಎಡ್ಡೆ ತೆರಿಯುನ ವಿಚಾರವಾದುಂಡು. ನಿಖಿಲಿಗೆ ಗೊತ್ತುಂಡು ಒವ್ವೇ ಆತ್ಮ ತನ್ನನ್ನು ಭಗವಂತೆ ಬಂದು ಪನಿಯರೆ ಸಾಧ್ಯ ಇಜ್ಜಿ. ಎಂಕುಲು ಭಗವಂತೆ ಬಂದು ಭಕ್ತರ್ನ ಹೇಳಿ ಭಕ್ತರು ಪಂಡೆರಡ ಅಲ್ಪ ಅಪ್ಪೆ ಸಿದ್ಧ ಉಪ್ಪುಜೇರು ಪಂಡ ಅಪ್ಪೆನೇ ಉಪ್ಪುಜಿ. ಮಾತೆರ್ಲ ಭಗವಂತೆ ಆದಿತ್ತಂಡ ಅಪ್ಪೆನ ಪುದರೇ ಅರ್ಪುಜಿ. ಅಲ್ಪ ಅಪ್ಪೆ ಪನ್ಪನ ಉಪ್ಪುಜು ಅಲ್ಲ. ಕುಡ ಭಕ್ತರು ಪುನರ್ಜನ್ಮನು ಪಡೆಪೇರು. ಭಗವಂತೆ ಪುನರ್ಜನ್ಮನು ಪಡೆಪುಜೇರು. ಭಗವಂತಗ್ ತನ್ನದೇ ಐನ ಶರೀರ ಇಜ್ಜಿ. ಐದವರ ಈ ಸರ್ವವ್ಯಾಪಿದ ಪಾತೆರದ ಮಿತ್ತು ಎಡ್ಡೆ ತೆರಿಪವಡಾಪುನು. ಭಕ್ತರಿಗಾದು ಭಗವಂತೆ ಬೋಡತ್ತೆ. ಮಸ್ತ್ ಜಂತ ಭಕ್ತರುಳ್ಳೇರು. ಸಹೋದರ ಸಹೋದರಿಯರು ಮಾತೆರ್ಲ ಭಕ್ತರಾದುಳ್ಳೇರು. ಆತ್ಮ ಪನ್ಪುಂಡು ಈ ಸಮಯಡು ಯಾನು ಭಕ್ತಿ ಮಾರ್ಗಡುಲ್ಲೆ. ಐದು ಬೊಕ್ಕ ಆತ್ಮ ಪನ್ಪುಂಡು ಇತ್ತೆ ಎಂಕ್ ಬಾಬಾ ತಿಕ್ಕುದೇರು. ಆತ್ಮನೇ ಜ್ಞಾನನು ಕೇನುಂಡು. ಭಕ್ತರಂತೂ ಪುನರ್ಜನ್ಮನು ಪಡೆಪೇರು. ಪರಮಾತ್ಮ ಪುನರ್ಜನ್ಮ ಪಡೆಪುಜೇರು. ಐದವರ ಪ್ರತಿಯೊಂಜಿ ಪಾತೆರುನ್ಲ ಎಡ್ಡೆ ಬುದ್ಧಿಡು ಕುಲ್ಲವಡಾಪುಂಡು. ಯಾನು ಒಂಜಿ ಪರತ್ ದೇಹನು ಬುಡ್ದು ನನೊಂಜೇನು ಪಡೆಪೆ ಪಂಡು ಆತ್ಮ ಪನ್ಪುಂಡು. ಮೂಲಂತೂ ಇತ್ತಿತ್ತಿಲೆಕನೆ ಎಲ್ಲಿ ಅತ್ತಂಡ ಮಲ್ಲ ಶರೀರಲ ಬುಡ್ದು ಪೋಪುಂಡು. ಅಂಡ ಅಲ್ಪ ಆಯಸ್ಸು ಪೂರ್ಣ ಆಯನಗ ಇತ್ತೆ ಪರತ್ ದೇಹನು ಬುಡ್ದು ಪೊಸತೆನು ಪಡೆಯುವುದು ಪಂಡು ತೆರಿಯುಂಡು. ಈ ಜ್ಞಾನ ಆತ್ಮಡುಂಡತ್ತೆ. ಆತ್ಮ ಪುನರ್ಜನ್ಮ ಪಡೆಪುಂಡು. ಪರಮಾತ್ಮಗು ಆ ರೀತಿ ಪನ್ಪುಜೇರು. ಬ್ರಹ್ಮ ವಿಷ್ಣು ಶಂಕರಗಳ ಸಹ ಪರಮಾತ್ಮ ಪಂದು ಪನ್ಪುಜೇರು. ಆರ್ಲ ಸಹ ಸೂಕ್ಷ್ಮವತನ ವಾಸಿಯಾದುಲ್ಲೇರು. ಬಾಬಾ ಮೂಲವತನ ವಾಸಿಯಾದುಲ್ಲೇರು. ಪರಮಾತ್ಮ ಮೂಲವತನ ನಿರ್ವಾಣಧಾಮೊಡುಪ್ಪೇರು ಪನ್ಪುನ ಬೇತೆ ಏರೆಗ್ಲ ಗೊತ್ತಿಜ್ಜಿ. ನಿರ್ವಾಣಧಾಮ ಶಬ್ದದ್ದು ಭಿನ್ನವೈನ ಸ್ಥಾನವಾದುಂಡು. ಐನೆರ್ದವರ ವಾನಪ್ರಸ್ಥ ಪನ್ಪುನ ಪುದರುಂಡು. ಶಬ್ದದ್ದು ಭಿನ್ನಾವಸ್ಥೆಡು ಪೋಯರೆ ಅಜಿಪ್ಪ ವರ್ಷದ ಆಯಸ್ಸದ ಬೊಕ್ಕ ಪಂಡ ಪ್ರಾಯದ ಆಯ ಬೊಕ್ಕ ವಾನಪ್ರಸ್ಥ ಪಡೆಪೇರು. ಮುಲ್ಪ ಎಲ್ಯಕುಲು ಮಲ್ಲಕುಲು ಮಾತೆರ್ಲ ಎಂಕುಲು ವಾನಪ್ರಸ್ಥಿಲು ಪಂದು ತೆರಿವೆರು. ಆತ್ಮ ಪನ್ಪುಂಡು ಯಾನು
ಶಬ್ದರ್ದು ಭಿನ್ನ ಆದುಲ್ಲೆ ಅತಂಡ ಭಿನ್ನ ಸ್ಥಾನಡು ಪೋಪೆ ಆತ್ಮಗು ಪುರುಷ ಅಂದು ಪನ್ಪೇರು ಏಪ ಶರೀರಡು ಬರ್ಪೇರೋ ಅಪಗ ಆತ್ಮ ಪನ್ಪುಡು ಈ ಸಮಯಡು ಸ್ತ್ರೀ ಅತ್ತಂಡ ಪುರುಷನ ಶರೀರ ತಿಕ್ಕುದು ಐರ್ದವರ ಆತ್ಮ ಇತ್ತೆ ವಾನಪ್ರಸ್ಥ ಸ್ಥಿತಿಟು ಪೋಪುನ ಪುರುಷಾರ್ಥ ಮಲ್ಪೋಡು ಮಾತೇರು ಏಪಲ ಸಹ ವಾನಪ್ರಸ್ಥನು ದೇತುನುಜೇರು ಆಂಡ ಮುಲ್ಪ ಬಾಬ ತಿರಿಪೋರು ಆತ್ಮ ಅಂತೂ ಪುರುಷ ಆದುಂಡು ನಿಕ್ಲು ಮಾತೆರ್ಲ ಆತ್ಮದ ವಾನಪ್ರಸ್ಥ ಸ್ಥಿತಿ ಆದುಂಡು ಇತ್ತೆ ಮಾತೆರ್ಲ ಪಿರ ತಿರುಗೋಡಾಪುಂಡು ಯಾನು ನಿಕ್ಲ ಮಾತೆರ್ನ ಲೆತ್ತೊಂದು ಪಯರೆ ಬೈದೆ ಐನೆರದವರ ಇತ್ತೆ ಏನನು ನೆನಪು ಮಲ್ಪುಲೆ ಅಪಗೆ ಎನ್ನ ಧಾಮೋಡು ಬರ್ಪರು ಇನ್ನೇನು ಒವ್ವೆ ಮನುಷ್ಯರು ಪಂಡ ಸಾಧ್ಯ ಇಚ್ಚಿ ಸುಪ್ರೀಂ ಆತ್ಮ ಪಂಡು ಬಾಬನೇ ಪನ್ಪೇರು ಸನ್ಯಾಸಿಲು ಏರ್ಲ ಈ ರೀತಿ ಜೋಕುಲೆ ಬಂದು ಪಾತೆರುಜೇರು ಬಾಬನ ಜ್ಞಾನ ಏರಡಲ ಇಜ್ಜಿ ಭಗವಂತೆ ಒಲ್ಪೊಲ್ಲೆರು ಪಂಡು ಕೇಂಡೆರಡ ಅಪಗ ಸರ್ವವ್ಯಾಪಿ ಪಂದು ಪನ್ಪೇರು ಪಂಡ ಭಗವಂತನ ಜ್ಞಾನ ಏರಡಲ ಇಜ್ಜಿ ಭಗವಂತನ ಮಿಲನ ಮಲ್ಪೆರೆ ಭಕ್ತಿ ಮಲ್ಪೇರು ಆಂಡ ಎಂಚ ಬೊಕ್ಕ ಏಪ ತಿಕ್ವೇರು ಪಂಡು ಏರೆಗ್ಲ ಗೊತ್ತಿಚ್ಚಿ ಬಾಬಾ ತೆರಿಪೋಯರು ಕೋಟಿಡು ಕೆಲವೆರು ಏನನ್ನು ಗುರುತು ಮಲ್ಪೇರು ಮನುಷ್ಯರ್ನ ಸಾಸಿವೆದ ಸಮಾನ ಮಸ್ತ್ ಜನರು ಅಂಡ ಮೊಕ್ಲೆಡ ಏರು ಕಲೆದು ಜೋಕ್ಲುಲ್ಲಿರೋ ಪಂಡ ಕಲೆನ ಜೋಕ್ಲುಲ್ಲಿರ ಅಕುಲೆ ಬತ್ತದು ಏನನ್ನು ಗುರುತು ಮಲ್ಪೇರು ಪಂಡ 5,000 ವರ್ಷದ ಬೊಕ್ಕ ಕೂಡ ಏರು ಕಳೆದು ತಿಕ್ವೇರ ಅಕುಲೆ ಗುರುತು ಮಲ್ಪೇರು ಅಂಚನೆ ಬಾಬರ್ದು ತಮ್ಮ ಆಸ್ತಿನ ಪಡೆಪೇರು ಈ ಸಮಯಡು ಮಾತೆಲ್ಲ ಭಕ್ತರಾದುಲ್ಲಿರು ಪನ್ಪುನ ನಿಕುಲು ತೆರಿಪೋಲಿ ಎಂಕುಲು ಭಗವಂತರದು ಭಕ್ತಿದ ಫಲವನ್ನು ಪಡೆಯುಡು ಪಂಡು ಮಾತೆರ್ಲ ಇಷ್ಟ ಮಲ್ಪೇರು ಒಂಜಿ ವೇಳೆ ಮಾತೆರ್ಲ ಭಗವಂತ ಆದಿತ್ತೆರಡ ವಾ ಭಕ್ತಿರು ಉಪ್ಪುಜೇರು ಪಂಡ ಒಪ್ಪೆರ ಸಾಧ್ಯ ಜನ್ ಆಯ್ದವರ ನಿಕುಲು ಭಗವಂತ ಆದಿತ್ತೆರಡ ನಿಕ್ಲಿಗೆ ಅನ್ನದಾದ ಬೋಡು ಭಕ್ತರ್ನ ಭಗವಂತನ ಜೊತೆ ಮಿಲನ ಮಲ್ಪೊಡು ನಿಕ್ಲೆನು ಭಗವಂತೆ ಪಂದು ಪನ್ಪುನಲ ಒಂಜಿ ರೀತಿ ನಿಂದನೆಯಾಂಡು ಹಿಂದೇಡ್ದಿಲ್ಲ ಮಲ್ಲ ನಿಂದನೆ ಓಲ ಇಜ್ಜಿ ಅಲ್ಲಾರ್ದು ಎಂಕುಲು ವೈಕುಂಠದ ಆಸ್ತಿನ ಪಡೆಯರೆ ಇಷ್ಟ ಮಲ್ಪ ಎಂಕುಲೆ ಅಲ್ಲ ಆದುಲ್ಲ ಪಂದು ನಿಕುಲು ಪನ್ಪರು ಇತ್ತೆ ನಿಕುಲೆ ಯೋಚನೆ ಮಲ್ಪಲೆ ನಿಕುಲೆಗೆ ಏರಾಂಡಲ ಎಂಕುಲು ಅಲ್ಲ ಆದುಲ್ಲ ಪಂದು ಪಂಡೆರಡ ಅವು ಎಂಚೆರೆ ಸಾಧ್ಯ ಅಲ್ಲ ಮಾತೆರ್ದಿಲ್ಲ ಮಲ್ಲ ಆದುಲ್ಲೆರು ಇಂದು ಮಸ್ತ್ ತೆರಿಯುನಂಚಿನ ವಿಚಾರವಾದುಂಡು ಏಪಲ ಸಹ ಏರ್ಲ ನಿಕ್ಲಿನ ಅಲ್ಲ ಆತನ ಭಗವಂತೆ ಬಂದು ಪನುವಂಡ್ರೆ ಸಾಧ್ಯ ಇಜ್ಜಿ ಬಾಬಾ ಮಾತೆರೆಗ್ಲ ಒರಿಯಾದುಲ್ಲಿರು ಪರಮಾತ್ಮ ಸರ್ವವ್ಯಾಪಿ ಪಂದು ಮಸ್ತ್ ಜನ ಪನ್ಪೇರು ಅರೆ ನಿಕುಲು ಭಗವಂತ ಆದಿತ್ಯರ್ಡ ಭಗವಂತ ಆದುಲ್ಲರು ಪನ್ಪುನೇನು ಎಂಕುಲು ಒಪ್ಪುಜ ಎಂಕುಲಂತೂ ಭಕ್ತರಾದುಲ್ಲ ಆ ಪ್ರಿಯತಮಗು ಪ್ರಿಯತಮ ಆದುಲ್ಲ ಒರಿ ಪರಮಾತ್ಮಗು ಪತಿತ ಪಾವನ ಪಂದು ಪನ್ಪೇರು ಐರ್ದವರ ನಿಕುಲು ತೆರಿಪೋಲಿ ನಿಕುಲ್ನ ಮಲ್ಲಕುಲು ರಚಯಿತ ಅತ್ತಂಡ ರಚನೆದ ಅಂತ್ಯನೆ ಇಜ್ಜಿ ಪಂದು ಪಣಂದಿತ್ತೇರು ನಿಕ್ಲೆನ ರಚಯಿತ ಪಂದು ಎಂಚ ಪಣಂದಿತ್ತರು ಬೀಜಗು ಅಂತ್ಯ ಇಜ್ಜಿ ಅಂದೆ ಪೆರೆ ಸಾಧ್ಯ ಇಜ್ಜಿ ಭ್ರಕ್ಷಗು ಅಂತ್ಯ ಇಜ್ಜಿ ಪಂದು ಪಣೊಲಿ ಈತೊಂಜಿ ಇರೆಕ್ಲೆನು ಲೆಕ್ಕ ಮಲ್ಪೆರೆ ಆಪುಜಿ ಒಂಜಿ ಬೀಜರ್ದು ಏತೊಂಜಿ ಕೊಂಬೆ ರೆಂಬಲು ಇರೆ ಇಂಚಿನವು ಬರ್ಪುನು ನಿಕುಲು ಚೈತನ್ಯವಾದುಲ್ಲರು ಪಾತೆರ ಮಲ್ಪರು ಅತ್ತಂಡ ಮಾತುಕತೆ ಮಲ್ಪರು ಮಾತೆರ್ದಿಲ್ಲ ಮನುಷ್ಯರಿಗೆ ಮಸ್ತ್ ಮಹಿಮೆಯಾಪುಂಡು ಬಾಬಾ ತೆರಿಪೇರು ಯಾನು ಬತ್ತದು ಜೋಕ್ಲಿಗೆ ಪೂರ್ಣ ನಾಟಕದ ರಹಸ್ಯನು ತೆರಿಪವೆ ಇಂದುಲ ಮಲ್ತದು ಮಲ್ತಿನಂಚಿನ ನಾಟಕ ಆದುಂಡತ್ತೆ ನಾಟಕದ ಮಿತ್ತು ನಡತೊಂದುಪ್ಪೊಡು ನಿಕುಲು ಬಾಬನ ಜೋಕುಲು ಪರಮಪಿತ ಪರಮಾತ್ಮನ ಮೂಲಕ ಸ್ವದರ್ಶನ ಚಕ್ರಧಾರಿಲು ಆಪರು ದಯಗೆ ಪಂಡ ಅಕುಲ ಸಹ ಸ್ವದರ್ಶನ ಚಕ್ರಧಾರಿ ಆದುರ್ಲೇರು ನಿಕುಲು ಆತ್ಮನು ತಮ್ಮ ಸಮಾನ ಮಲ್ತೊಂದುಲ್ಲರು ಪಂಡ ಈರ ಆತ್ಮನು ತಮ್ಮ ಸಮಾನ ಮಲ್ತೊಂದುಲ್ಲರು ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು ನಿಕುಲು ಪೊಸ ಜಗತ್ತಿಗಾದು ಪೊಸ ಧರ್ಮದ ಸ್ಥಾಪನೆಗಾದು ಪರಮಪಿತ ಪರಮಾತ್ಮರದು ಪೊಸ ಪಾತೆರನು ಕೇನುವರು ಏರು ಸೃಷ್ಟಿನ ಸಹ ಪಾವನ ಮಲ್ಪೇರು ನಿಕ್ಲೆನ್ಲ ಸಹ ಪೊಸಬರಾದು ಮಲ್ಪೇರು ಹೊಸ ಸೃಷ್ಟಿದು ಹೊಸ ಜಗತ್ತು ಸ್ವರ್ಗ ಆದುಪ್ಪುಂಡು ಇತ್ತೆ ನರಕದ ಜಗತ್ತಾದುಂಡು ನಿಕುಲು ನರಕದ ಜಗತ್ತು ಉಳ್ಳರು ಇತ್ತೆ ಪರಮಪಿತ ಪರಮಾತ್ಮನೆ ಬತ್ತದು ನಿಕುಲಿನ ಸ್ವದರ್ಶನ ಚಕ್ರಧಾರಿಯಾದು ಮಲ್ಪೇರು ಪ್ರತಿಯೊಂಜಿ ಪಾತೆರ ಪೊಸತಾದುಂಡು
ಧಾರಣೆ ಮಲ್ಪೆರೆ ಯೋಗ್ಯವಾದುಂಡು ಆಂಡ ಮಾತೆರೆಗ್ಲ ಧಾರಣೆ ಅದು ಪೂಜಿ ಧಾರಣೆ ಆಂಡ ಕುಶಿತ ನಶೆ ಇರುಂಡು ಗೃಹಸ್ಥ ವ್ಯವಹಾರ ಹಿಡಿತದು ಈ ನಶೆ ಟುಪ್ಪುಡು ಸ್ತ್ರೀ ಅತ್ತಂಡ ಪುರುಷ ಪ್ರತಿಯೊರ್ಲ ಮುಲ್ಪನೆ ಸ್ವದರ್ಶನ ಚಕ್ರಧಾರಿ ಆವುಡು ಬಾಕಿ ಭುಜಗಳಂತೂ ಮಾತೆರೆಗ್ಲ ರಡ್ಡೆ ಉಪ್ಪುಂಡು ಮನುಷ್ಯರು ಏರು 84 ಜನ್ಮ ಪಡೆಪೆರೋ ಅಕಲಿಗೆ 4 ಭುಜಗಳು ಪೆರೆ ಸಾಧ್ಯಜ್ಜಿ ನಿಕುಲು ಏಪಲ ಶಂಕರಗ ನೂದು ಅತನ 1000 ಭುಜಕುಲುಂಡು ಈ ರೀತಿ ಕೇಂಡಿಜರು ಬ್ರಹ್ಮಗಳ ಸಹ ಭುಜಕುಲನ್ನು ತೊಜ್ಪದಿರು 4 ಭುಜಕುಲು ಪುನಂಚಿನ ಬ್ರಹ್ಮನ ಕೈ ತಲುಪೋಯರು 1000 ಭುಜಕುಲು ಪುನಂಚಿನ ಕೈ ತಲುಪೋಯರು ಪಂಡು ಪನ್ಪೇರು ಬ್ರಹ್ಮನ ಸಂತಾನರು ವೃದ್ಧಿಯಾವಂದೇ ಒಪ್ಪೇರು ಆಯ್ತವರ ಏತೊಂಜಿ ಭುಜಕುಲಾಪುಂಡು ಪ್ರಜಾಪಿತ ಅತ್ತೆ ಸೃಷ್ಟಿನ ರಚನೆ ಮಲ್ತಿರಂದು ಐತಮಿತ್ತು ಖಂಡಿತ ಭುಜಕುಲುಪ್ಪುಡು ಬಾಕಿ 4 ಆಜಿ ಭುಜಕುಲುಪ್ಪುನಂಚಿನ ಮನುಷ್ಯರೇರ್ಲ ಉಪ್ಪುಜೇರು ಸೂಕ್ಷ್ಮವತನಡು ಎಂಚಿನಲ ಇಜ್ಜೆ ಇಂದು ಮಾತೆಲ್ಲ ಬಾಬನೆ ಕುಲದು ತೆರಿಪೋರು ಬೇರ್ಲ ಸಹ ಮಸ್ತ್ ಶಾಸ್ತ್ರನು ಓದುದೇರು ಬೊಕ್ಕ ಗುರುಕುಲಾದ ಮಲ್ತೊಂದೇರು ಪಣದು ತೆರಿಪೋರು ಅವು ಭಕ್ತಿ ಮಾರ್ಗವಾದುಂಡು ತಮ್ಮ ಭಕ್ತಿದ ಪಾತ್ರ ಪೂರ್ಣಾಂಡು ನಿಕುಲು ಆಲ್ರೌಂಡ್ ಆದುಲ್ಲರು ಸುರುರ್ದು ನಿಕುಲು ಮಾತೆರಡ್ದಲ ಹೆಚ್ಚ ಭಕ್ತಿನ ಮಲ್ತೊಂದುಲ್ಲರು ಭಕ್ತಿ ಅಂತೂ ಈ ಸಮಯಡು ಮಸ್ತ್ ಉಂಡು ನಿಕುಲು ಕಡಿಮೆ ಜೋಕುಲುಲ್ಲರು ಬಾಬ ತಿರಿಪೇರು ಯಾನು ಸಾಕ್ಷಾತ್ಕಾರ ಮಲ್ಪವೆ ಕೆಲವು ಭಕ್ತರು ನೆನಪು ಮಲ್ಪಿರು ಅಕ್ಲೆಗ್ಲ ಸಹ ಸಾಕ್ಷಾತ್ಕಾರ ಮಲ್ಪವೆ ನಿಕುಲೆ ಸತೋ ಪ್ರಧಾನ ಭಕ್ತಿನೂ ಮಲ್ತೊಂದುಲ್ಲರು ಐದವರ ನಿಕುಲೆ ಹೆಚ್ಚ ಜನ್ಮನು ಪಡೆತರು ನಿಕುಲು ಅಜ್ಪತ ಮೂಜಿ ಜನ್ಮಡು ಭಕ್ತಿ ಮಲ್ತೊಂದುಲ್ಲರು ಐಕ್ ಫಲವಾದ 21 ಜನ್ಮಗೂ ನಿಕುಲೆಗೆ ಸುಖ ತಿಕ್ಕುಂಡು ಏತೊಂಜಿ ತೆರಿಪವನಂಚಿನ ವಿಚಾರವಾದುಂಡು ಆಯ್ನೆಡ್ದವರ ಪೊಸಬೆರಿ ಏರು ಬರ್ಪೆರೋ ಅಕ್ಲೆರ್ದು ಪಾರಮ್ನು ಜಿಂಜವಡಾಪುಂಡು ಪಾರಂ ಮಸ್ತ್ ಎಡ್ಡೆಪ್ಪುಡು ತಮ್ಮ ಗುರು ಏರು ಗುರುಕುಲೆನು ಮಲ್ಪೇರು ಪಣ್ಣಗ ಖಂಡಿತ ಭಕ್ತರಾದುಪ್ಪೆರತ್ತೆ ನಿಕ್ಲೆಗ್ ಭಗವಂತ ಎರಡ ಗುರುಕುಲೆನು ದ್ಯಾಗಿ ಮಲ್ಪರು ಭಗವಂತನ ಎಂಚ ಗುರುಕುಲಾದ ಮಲ್ತೊನುರು ಭಗವಂತೆ ಅತನ ಭಕ್ತರ್ನ ಭಗವಂತನ ಜೊತೆ ಮಿಲನ ಮಲ್ಪರೆ ಗುರುಕುಲಾದ ಮಲ್ತೊನುರು ನಿಕುಲು ಸ್ವಯಂ ಭಗವಂತೆ ಆದಿತ್ತರಡ ಬಾಕಿ ಗುರುಕುಲರ್ದು ದಾದಾಪುಂಡು ಮಸ್ತ್ ಯುಕ್ತಿರ್ದು ರಮಣೀಕತೆರ್ದು ತೆರಿಪೋಡು ಪ್ರತಿನಿತ್ಯ ಪೊಸ ಪಾತೆರನು ತೆರಿಪೋಡು ಮಲ್ಲ ಇದ್ದುಡು ವಾ ಕಡೆರ್ದು ಮುಕ್ಳಿಗೆ ಬಾನ ಹಾಕುನಿ ಪಂಡು ಮಸ್ತ್ ಯುಕ್ತಿರ್ದು ನಡಪೇರು ಏರ್ನ ಒರಿಯನತ್ತ ಬಿರೇಳು ತೊಜ್ಪೇರು ಪಂಡ ಏರ್ನ ಒರಿಯಡಂಡಲ ಬಿರೇಳು ತೊಜ್ಪೇರು ಯಾನು ಬಾನನು ಓಡೆ ಹಾಕೊಳಿ ಎಂದು ಮನುಷ್ಯರು ಆದಿದೇವ ಬ್ರಹ್ಮನು ಮಹಾವೀರ ಪಂಡು ಪಣ್ಪೇರು ಅಂಚನೆ ಗೊಂದಲ ಮಲ್ತುದೇರು ಕೆಲವರು ಮಹಾವೀರಗ ಹನುಮಂತ ಪಣ್ಪೇರು ದಯಪಂಡ ಹನುಮಂತಂತೂ ಮಹಾವೀರತೇನು ಸೊಚ್ಪದೇರು ಆ ಮಹಾವೀರ ಓಲು ಕುಡ ಪಾವನ ಪುತ್ರ ಪನ್ಪನ ಪುದರ್ನು ದಿತ್ತೇರು ಆದಿದೇವ ಬ್ರಹ್ಮ ಆದುರ್ಲಿರು ಅಂಚನೆ ಮನುಷ್ಯ ಆದುರ್ಲಿರು ಜಗದಂಬೆಲ ಸಹ ಮನುಷ್ಯರೇ ಆದುರ್ಲಿರು ಈತೊಂಜಿ ಭುಜ ಇಂಚಿನ ಒಲ್ಪೊರ್ದು ಅಪ್ಪೆಗೆ ಈತೊಂಜಿ ಭುಜಕುಲುಂಡೆ ನಮಕಲ ಸಹ ಉಪ್ಪುಡು ವಿಚಿತ್ರ ಪಾತೆರಾದುಂಡು ಮಾತೆರ್ಲ ಧಾರಣೆ ಮಲ್ತೊಂದು ಜ್ಞಾನದ ನಸೆಟ್ ಉಪ್ಪೇರು ಪಂಡತ್ತು ನಂಬರ್ ವಾರ ಆದುರ್ಲಿರು ಆ ಸತ್ಸಂಗಡು ಒವ್ವೆ ಅಂಚಿನ ಪಾತೆರ ಉಪ್ಪುಜಿ ಇಂದು ಶಾಲೆಯಾದುಂಡು ನಂಬರ್ ವಾರ ಜೋಕುಲುಳ್ಳಿರು ಕೆಲವರೆಗೂ ಮಾಯದ ಬೆರುಗಾಲಿ ಬತ್ತಂಡ ಆಕುಲು ಬೂರುವೆರು ಐನದವರ ಬ್ರಾಹ್ಮಣರ್ನ ಮಾಲೆ ಆಪುಜಿ ಅಂತಿಮಡು ಏಪ ಆಪುಂಡು ಅಪಗ ರುದ್ರ ಮಾಲೆ ಪನ್ಪೇರು ನಿಕುಲು ರುದ್ರ ಶಿವಬಾಬನ ಸಂತಾನ ಆದುಲ್ಲರು ರುದ್ರ ಯಜ್ಞನು ರಚನೆ ಮಲ್ಪೇರು ಪನ್ನಗ ರುದ್ರನ ಚಿತ್ರನು ಮಸ್ತ್ ಮಲ್ಲಾದು ಮಲ್ಪೇರು ಬಾಕಿ ಎಲ್ಲೆಲ್ಲಿಯ ಸಾಲಿಗ್ರಾಮನು ಮಲ್ತದು ಪೂಜೆ ಮಲ್ಪೇರು ಬಾಬಾ ಕುಳಿದು ಮಸ್ತ್ ಗುಹ್ಯ ಪಾತೆರನು ತೆರಿಪವೇರು ಏರು ಸೇವಾಧಾರಿ ಜೋಕುಲುಪ್ಪೆರೋ ಅಕಲಿಗೆ ಎಡ್ಡೆ ಧಾರಣೆ ಆಪುಂಡು ಅಂಚನೆ ಅಕುಲೇ ತೆರಿಪವಲಿ ಇಂದು ಮಸ್ತ್ ಸಹಜವಾದುಂಡು ಎಂಕುಲು ಆತ್ಮ ವಿಶ್ವ ಭ್ರಾತೃತ್ವ ಪಂದು ಪನ್ಪೇರು ಆತ್ಮ ಮಾತೆರ್ಲ ಸಹೋದರರು ಪಂದು ಪನ್ಲೆ ಕುಡ ಪಂಡದು ಕುಡ ಪರಸ್ಪರಡು ಲಡೈ ಮಲ್ಪವೇರು ಏಪ ವಿಶ್ವ ಭ್ರಾತೃತ್ವ ಪಂದು ಪನ್ಪೇರು ಕುಡ ಪಿತೃತ್ವ ಪಂದು ಎಂಚ ಪನ್ಪೇರು ಮಾತೆರ್ಲ ಈಶ್ವರೇ ಪಂದು ಎಂಚ ಪನ್ಪೇರು ಮಾತೆರ್ಲ ಭಗವಂತೆ ಸಹೋದರ ಎಂಚಾಯರ ಸಾಧ್ಯ ಅಕ್ಲಂತೂ ಸರ್ವ ಆತ್ಮದ ಬೇಹದ್ದದ ಅಪ್ಪಾದುರ್ಲಿರು ಏತು ಸಹಜ ಪಾತೆರಾದುಂಡು ನಿಕ್ಲೆ ಗೊತ್ತುಂಡು ಬ್ರಹ್ಮನ ಮೂಲಕ ಹೊಸ ಜಗತ್ತ ಸ್ಥಾಪನೆಯಾವನುಂಡು ಐದು ಬಕ ನಿಧಾನವಾದ ವೃದ್ಧಿಯಾಪುಂಡು
ಒಂಜೆರ್ದು ರಡ್ಡೆರ್ದು ನಾಲಾದು ಪುಂಡು ಈ ರೀತಿ ವೃದ್ಧಿಯ ಒಂದು ಪುಂಡು ಖಂಡಿತ ಪ್ರಜಾಪಿತ ಬ್ರಹ್ಮ ಉಳ್ಳೇರು ಪಂದು ಐದವರ ಖಂಡಿತ ಹೊಸ ಸೃಷ್ಟಿ ರಚನೆ ಮಲ್ಪಿರತ್ತೆ. ಜಗತ್ಪಿತ ರಚನೆ ಮಲ್ಪುನಾರು ನಿಕ್ಲೆನ ರಚನೆ ಮಲ್ತದಿರು. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಹೊಸ ರಚನೆ ಮಲ್ಪೇರು. ಪಂಡ ಪರತೆನು ಹೊಸತಾದ ಮಲ್ಪೇರು. ಮನುಷ್ಯರು ಕೂಡ ಸಾಗರಡು ಆಳದ ಮಿತ್ತು ಕೃಷ್ಣೆ ಬತ್ತೆ ಪಂಡು ತೆರಿಪವೇರು. ಎಡ್ಡ ವಿಷಯ ಅಕ್ಲೇನು ರಚನೆ ಮಲ್ತಿನಾರು ಏರು. ಬಾಬನೆ ಕುಳಿದು ಹೊಸ ಪ್ರಜೆಕ್ಲೇನು ಎಂಚ ರಚನೆ ಮಲ್ಪರು ಪನ್ಪುನೇನು ತೆರಿಪವೇರು. ಅಲ್ಪ ಸ್ವರ್ಗುಡು ಆತ್ಮ ಗರ್ಭುಡು ಕ್ಷೀರ ಸಾಗರುಡು ಕುಲ್ದುಪ್ಪುಂಡು. ಆ ಸಮಯಡು ಒವ್ವೇ ಜ್ಞಾನ ಉಪ್ಪುಜಿ ಶಾಸ್ತ್ರನು ಎಂಚಿನ ಪಾತೆರನು ಬರೆತೇರು. ಪ್ರಳಯಲ ಸಹ ಮಲ್ಲವು ಅಂಚೆನೆ ಎಲ್ಯನು ತೊಜ್ಪದಿರು. ಅಕ್ಲು ಪ್ರಳಯ ಪುಂಡು ಪಂದು ಪನ್ಪೇರು. ಬಾಬಾ ಪನ್ಪೇರು ಏಪಲ ಪ್ರಳಯ ದುಪ್ಪುಜಿ ಯಾನು ಬ್ರಹ್ಮನ ಮೂಲಕ ಭಾರತನು ಪಾವನ ಮಲ್ಪೆರೆ ಬೈದೆ. ಪತಿತ ಜಗತ್ತುಡು ಯಾನು ಬರುಡಾಪುಂಡು. ನಿಕ್ಲೆ ಗೊತ್ತುಂಡು ಕಲ್ಪ ಕಲ್ಪುಡು ಎಂಕುಲು ಜೋಕುಲು ಬಾಬನ ಜೊತೆ ಪತಿತವಾಯಿನ ಭಾರತನು ಪಾವನ ಮಲ್ಪೆ. ಒರಿಯೊರಿಯಗಲ ಜ್ಞಾನದ ಧ್ವನಿ ಮಲ್ಪೆ. ಮಾತೆಲ್ಲ ವಿಕಾರಿಲು ಪತಿತಾದುಲ್ಲಿರು. ಬಾಬಾ ಪತಿತ ಪಾವನಾರ್ನ ಮೂಲಕ ಎಂಕುಲ ಸಹ ಈಶ್ವರನ ಸೇವಾಧಾರಿಯಾದುಲ್ಲ. ಎಂಕುಲ ಸಹ ಪಾವನ ಒಂದುಲ್ಲ ಅಂಚನೆ ಮಲ್ಪ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೂ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಲ್ತಿನಂಚಿನ ಡ್ರಾಮದ ಮಿತ್ತು ನಡತೊಂದು ಪೊಡಾಪುಂಡು. ಜ್ಞಾನದ ಸ್ಮರಣೆ ಮಲ್ಪಲೆ ಸ್ವದರ್ಶನ ಚಕ್ರಧಾರಿಯಾವುಡು ಸದಾ ಖುಷಿಟು ಪೊಡಾಪುಂಡು. ರಡ್ಡು ಭಕ್ತರಿಗೆ ಭಗವಂತನ ಸತ್ಯ ಪರಿಚಯ ಕೊರುಡು. ತಿರುಗುನೆಡ್ದು ಮುಕ್ತಾದ ಮಲ್ಪೊಡು. ಬ್ರಹ್ಮನ ಸಹಯೋಗಿ ಭುಜಾದ ಈಶ್ವರನ ಸೇವಾಧಾರಿಯಾದ ಪೊಡು. ವರದಾನ ತಮ್ಮ ಶುಭ ಭಾವನೆ ಸಂಕಲ್ಪೊಡ್ದು ಮಾತಾ ಆತ್ಮಡು ಉತ್ಸಾಹ ಜಿಂಜವನಂಚಿನ ಸತ್ಯ ಸೇವಾಧಾರಿ ಭವ. ನಿಕುಲು ಜೋಕ್ಲೆಡ ಶುಭ ಭಾವನೆ ಉಂಡು ಪ್ರತಿ ಆತ್ಮ ಬಾಬನ ಪ್ರಾಪ್ತಿದ ಹನಿನ ಪಡೆಯೋಡು ಬಂದು ಇದುವೇ ಶುಭ ಭಾವನೆದ ಫಲ. ಆ ಆತ್ಮಲಿಗೆ ಅನುಭವ ಮಲ್ಪೆರೆ ಬಲ ತಿಕ್ಕುಂಡು. ಶುಭ ಭಾವನೆದ ಸಂಕಲ್ಪಡು ಮಸ್ತ್ ಮಲ್ಲ ಆ ಶಕ್ತಿ ಉಂಡು. ಏರು ನಾಲು ಕಡೆತ ವಾತಾವರಣವನ್ನು ಬದಲಾವಣೆ ಮಲ್ತು ಬಿಡ್ಬೇಕು. ಐನೇರ್ದವರ ಸತ್ಯ ಸೇವಾಧಾರಿ ಏರು ಪಂಡ ಏರು ಸ್ವಯಂ ಸಹ ಉತ್ಸಾಹ ಹೊರದು ಮಲ್ಪಿರು ಬೊಕ್ಕ ಅನ್ಯ ಆತ್ಮಡ್ಲ ಸಹ ಬಾಬನ ಪರಿಚಯದ ಮೂಲಕ ಉತ್ಸಾಹ ಜಿಂಜವೇರು. ಉತ್ಸಾಹ ಇಂಚಿನ ವಸ್ತುವಾದುಂಡು. ಒಯ್ತ ಎದುರುಡು ಪರಿಸ್ಥಿತಿ ಎಂಚಿನಲ ಇಜ್ಜಿ ಅವು ಲಡೈ ಮಲ್ಪುನ ಬದಲು ಬಲಿಹಾರಿ ಯಾದು ಬುಡ್ಪುಂಡು. ಸ್ಲೋಗನ್ ಬಾಪ್ತಾದನ ಜೊತೆ ತುಂಡ ಒಂದಿನಂಚಿನ ಪ್ರೀತಿ ಇಪ್ಪುನಗ ಈಶ್ವರ್ಯ ಮರ್ಯಾದೆದ ಮಿತ್ತು ನಡಪುನಿ ಸಹಜ ಅನುಭವ ಮಲ್ಪೇರು. ಅಚ್ಚ ಓಂ ಶಾಂತಿ.